ಮೋಂಟು 75 ವರ್ಷ ಶುರು ಮಾಡಿದೆ. ದೈವಗೂ ಪೊಣ್ಣು ಪೂತ ಕಟ್ಟುವಂಥದ್ದು ಪಂಜುರ್ಲಿಗೆ ಗುಳಿಗಾವು ಪಂಜುರ್ಲಿ ಮಸ್ತ್ ಪಂಜುರ್ಲಿ. ನಾನು ಬಾರಡಿ ಬುಗ್ಗು ಮಾಡೋದು ಬೊಕ್ಕ ಅಪ್ಪೆ ಮಗಸ ನೇಮ ಕಟ್ಟರೆ ಶುರು ಮಾಡಿದೆ. ಸಾಧಾರಣ ಒಂಜಿ 20-25 ವರ್ಷ ನೇಮ ಕಟ್ಟರೆ ಶುರು ಮಾಡಿದೆ. ಅಂಚ ಇತ್ತೊಂಜಿ 40 ಮುಟ್ಟ ಬರ್ತುಂಡು. ಅಂಚ ಅದು ಫಸ್ಟಿಗೆ ಬಂದ ಕಲ್ಲುಟ್ಟಿಗೆ ಗುಳಿಗಾಗಿ ಇಂಚ ಕಟ್ಟೊಂದಿತ್ತೆ. ಅಲ್ತುರ್ದು ಬೊಕ್ಕ ಪಂಜುರ್ಲಿ ಬೊಕ್ಕ ಮಲ್ಲ ದೈವಗಳಿಗೆ ಮತ್ತೆ ಅಂಚ ಕಟ್ಟರೆ ಶುರು ಮಾಡಿದೆ. ಅಲ್ತುರ್ದು ಬೊಕ್ಕ ಅಪ್ಪೆ ಅಮ್ಮನ ಆಶೀರ್ವಾದ ಇತ್ತು ಎಡ್ಡೆ ಪುದಾರ್ಲ ಉಂಡು ದೇವರತ್ತು ಎನ್ನ ಕೊರಗಜ್ಜನ ದಯವಿಟ್ಟು ಅಪ್ಪೆ ಮಂತ್ರ ಚವಣೆಮ್ಮ ಧರ್ಮೋದುಲ ಎಡ್ಡೆ ಕೆಲಸ ಮತ್ತು ಪೋಂದುಲ್ಲೆ. ಅಂಜನೆ ಹತ್ರ ಅದು 4 ಉರುಡ್ಲೆ ಎಡ್ಡೆ ಪುದಾರ್ ಉಂಡು ಅಪ್ಪೆ ಅಮ್ಮ ಒಂಜಿ ಧರ್ಮೋದು ಯಾನು ಮಲ್ಪೆಂದ ಅಕ್ಕಲ್ನ ದಯವಿಟ್ಟು ಯಾನು ಮಲ್ತೊಂದು ಬರೋಂದುಲ್ಲೆ ಇತೊರ್ತು ಮುಟ್ಟಾಗಲ್ಲ. ಅಂಜನೆ ಹತ್ರ ಅದು ಯಾವೋ ಅಲ್ಲ ಕ್ಷೇತ್ರದಲ್ಲಿ ಮಾತ್ರ ಕಟ್ಟೊಂದುಲ್ಲೆ ಜಾರಿಗೆ ಗಟ್ಟಿಡು ಬೊಕ್ಕ ಮೂಲು ನಮ್ಮ ಸಾನೂರುಡು ಇಲ್ಚಂಡಿ ನೇಮ ಬೊಕ್ಕ ಬಂದರಿಡು ಗುಳಿಗನ ನೇಮ ಕಟ್ಟುವೆ ಬೊಕ್ಕ ತೊಕ್ಕೊಟ್ಟುಡು ಒಂಜಿ ಕಡೆಟ್ ಕಟ್ಟುವೆ. ಅಂಚೆ ಎಡ್ಡೆ ಕಡೆಟ್ಟು ಪನಮಲ್ಲ ದೈವಲೆ ಮಾತ ಕಟ್ಟೊಂದುಲ್ಲೆ. ಅಂಚೆನೆ ಹತ್ರ ಅದು ಇತೊರ್ತು ಮುಟ್ಟಲ ಪುದರ್ ಒರಿಯೊಂದುಂಡು ಹಾಳಾರಾತಿಜಿ ಎಂಕಲ್ನ ದೈವದ ಧರ್ಮಡು ಅಂಚೆ ಅಪ್ಪೆ ಅಮ್ಮನ ಒಂಜಿ ಆಶೀರ್ವಾದಡು. ಅಂಚೆನೆ ಮತ್ತು ಅಜ್ಜೆರ್ನಕುಲು ಮಾತ ಮಲ್ತೊಂದಿತ್ತೆರ್. ಅಜ್ಜೆರ್ನಕಲ್ನ ಬೇಲೆನ್ ಎಂಕ್ ಯಾನ್ ಮಲ್ತೊಂದುಲ್ಲೆ. ಅಂಚ ಇತೊರ್ತು ಮುಟ್ಟಲ ಬೇಲೆ ಒಲ್ಲ ಎಡ್ಡೆ ಬೇಲೆ ತಿಕ್ಕೊಂದುಲ ಉಂಡು ಮಾತ ಪುದರ್ ಕಡೆಟ್ಲ ಪುದರ್ಲ ಉಂಡು. ಎನ್ನ ಅಮ್ಮೇರ್ನ ಪುದರು ಚೋಕು ಬೊಕ್ಕ ಎಂಕ್ ನೇಮ ಕಲ್ಪದನು ಎನ್ನ ಪಲಯ ಕಾಶೆ ಪಲಯತ್ತು ಇದಕ್ಕೆ ಬೇರೆ ಬೊಕ್ಕ ಅಂತು ಮಾಡಿದ್ದು. ಬೊಕ್ಕ ಕಾಂತೇಶ್ವರರ ಎಂಕೆಲ್ಲ ಬಾರಾಡಿ ಬೂರ್ದ ಜಾಗದ ಮಡತನದ ಎಣ್ಣೆಯಲ್ಲಿ ನೇಮ ಕಟ್ಟಿಸಿ ಮಾಡಿದೆ. ನನ್ನ ಎನ್ನ ಪರವಾಗಿ ಬೊಕ್ಕ ನನ್ನ ಮಲ್ಲ ಭಾಗಕ್ಕೆ ಬಿಡಬೇಕು. ಬೊಕ್ಕ ಯಾನು ಪೋಯಿನ ಜಾಗ ಹಾಲಾಕಿಜಿ ಬುಳ್ಳಿ ಬಂಗಾರು ಓಲ್ಲೊಂಜಿ ಪುದರ್ ಹಾಲೊಂದು ಕೇನುಜಿ ಏನನ್ನು ಬೊಕ್ಕರಲ್ಲಿ ಎತ್ತುದಿಲ್ಲ ನೇಮ ಕೊಟ್ಟಿಲ್ಲ. ಆಂಡ ವರ್ಷಾಂಪ್ರತಿನ ನೇಮದವು ಕಂಡು ಉಂಡು. ಈ ಎಲ್ಲ ಎಂಕ್ ಪೋಯಿ ವರ್ಷ ದುಮ್ಮನ ವರ್ಷ ಸನ್ಮಾನ ಮಲ್ದೇವು ಬಂಗಾರದ. ಈ ಸತ್ತೆಲ ಮೇ 19 ಕಾಂಡು ಗುಳಿಗಾಗ ಪಂಜುರ್ಲಿ ಅವು ಯಾನು ಶುರು ಮಲ್ತದ್ದು ಕಮ್ಮಿಂದ 42 ವರ್ಷ ಏಳು. ಬೊಕ್ಕ ಎಡ್ಡೆಡ್ಡೆ ಜಾಗೀಡು ಮಸ್ತ್ ಏನು ಕೆಲಸ ಮಲ್ಲೆ ಹಾಲನ್ಪುನ ಪುದರ್ ಎಂಕ್ ಇದೆ ಮುಟ್ಟ ಪೂಜೆ ನಮ್ಮೇರ್ನ ಧರ್ಮುಲ್ಲ ಕಾಂತೇಶ್ವರನ ಧರ್ಮುಲ್ಲ. ಎಂಕುಲು ನಮ್ಮನು ದೈವಾలను ದೇವಿರು ದೇವಿರಲ ದೈವಲು ಇದ್ದಿನಾಂಡ ರಾತ್ರಿ ಬಗೆಲವನಿ ಮನುಷ್ಯ ಬದುಕಂದು ಅಂಚಿನ ಹತ್ರ నాకు ಗುರುಫಲ ಬೋಡು ವಿದ್ಯಾಂಶ ಬೋಡು. ಎಂಕುಲು ಜಾಗೇಡು ಎಡ್ಡೆ ಜಾಗೆ ಪೋಯಿನವಳು ಹಾಲಾರ ಬಲ್ಲಿ ಎಂಕಲ್ನ ಪುದರ್ ಊರಿಯೋಡು ಅಂಚಿನ ಹತ್ರ ಎರಡು ಮಾತಿರಲ ಊರ್ದకులాಡು ಪರ ಊರ್ದವಡು ಯಾನ್ ಮಲ್ದನ ಚಾಕಿರ ಕೋಲ ನೇಮದ ಇಲ್ಲಲ್ಲಾಡು ಬಲ ಅನ್ಪಿನ ಈ ಪ್ರಯೋಜನ ಜಿ ಎಂಕಲ್ನ ಹಾಲು ಮಲ್ತ ನೇಮ ಇಂಚಿನ ಶಬ್ದ ಎಂಕು ಇತೊಟ್ಟು ಪಂತಜೀರು. ಸಾಧಾರಣ ಕಾರ್ಲ ತಾಲೂಕು ಕುಡ್ಲ ಮಂಗಳೂರು ಉಂಟ ಅವು ಏರಿಯಾ ನೇಮಗಟ್ಟದನ್ನು ಆಯನ್ ಬೇಗಟ್ಟದ ಭಾಷೆ ಮಲ್ತಿಜೀರು. ಖುಷಿಯಾಂಡು ಮಾಂತಗೆ ಸಂತೋಷ ಪಡೆಯ ಇಂಚಿನ ನೇಮ ಎಂಕುಲು ತೂವೊಂದು ಬತ್ತ ಬಾರಿ. ಅಂಚ ಎಂಕುಲು ದೇವೇರ ಮಿತ್ತಲ ಗುರು ಹಿರಿಯಾಕಲ ಮಿತ್ತಲ ಬೊಕ್ಕ ನಮ್ಮೊಂದು ಬೈದನ ದೈವ ದೇವರೇನ ದುಂಬುದು ಒಂದೇ ಪೋಪುಂಡು ಆ ಜಾಗೆಗೆಲ್ಲ. ಹತ್ರ ಇತ್ತೊತ್ತು ದೇವರು ಮಾಪು ಕೊರೊಂದು ಬರ್ತೀರಿ. ಕೆಲವು ಎಡ್ಡೆಡ್ಡೆ ಜಾಗದ ಯಾಂಗ್ ಕಟ್ಟೊಂದು ಕೋಲ 40-45 ವರ್ಷ 50 ವರ್ಷದ ಕೋಲಲ್ಲಿ ನಿಮ್ಮ ಜಾರಿ ಮತ್ತು ಬರಿಯ. ಇವಾಗ ಒಂದು ಪಿಲ್ಚಂಡಿ ಕೋಲ ಆಗ್ತದೆ ಜನವರಿ 5ಕ್ಕೆ ಎಂಕ್ ಬಂಗಾರ ಬಾಡಿದೆ ಸನ್ಮಾನ ಬೊಕ್ಕ ನಿಮ್ಮದು ಬುಡುದು ಗೊತ್ತ ಬಾರಿ ಸಂತೋಷ ಪಡೆಯರು ಅಕುಲ ಊರ್ದಕುಲು. ಅವು ಮಾಮೂಲು ದಿನ ಜನವರಿ 5 ಅಂಚಿನ ದೇವರ ಧರ್ಮಡು ಹಾಲನ್ನು ಬಂದ ಹಾಲಜ್ಜಿ ಅವು ಆ ಪಿಚ್ಚಂಡಿನ ಕರೆಕ್ಟ್ ದಾಲ ಹತ್ತಿಜ್ಜಿ ಯಾನ್ ಪೋಯಿನ ಹಿಡಿದು ಬೊಕ್ಕನೆ ಮಿತ್ತು ಬತ್ತನು ಬುಳ್ಳಿ ಬಂಗಾರ ಮೂಗ ಸಾನ ಅವು ಮತ್ತು ದೇವರು ಮಲ್ಪದನು ಎಂಕುಲು ನತ್ತು ಆ ಮಣ್ಣದ ಕಲೆಲ್ಲ ದೀವ ಕಟ್ಟದನ ಭಕ್ತಿ ಪೂಜಾರ 4-5 ವಾಕ್ಯ ಪಲ್ಪು ಯಾನು ಕಲ್ದೆ ವಿಷಯ ಯಾನು ಬಾರಿ ಮಲ್ಲ ನೇಮದಿಂದ ಬಂದ ಅವು ಪೂರ್ವ ಮುಟ್ಟ ಬರ್ತೈತಿ ಧರ್ಮ ಪ್ರಕಾರ ಜನ ನನ್ನ ಲೆಪ್ಪೋಡು ಜನ ಪುದರ ದಿವೋಡು ಹುರಿಯೋಡು ಅಂತ ಅಪ್ಪೇಸ ಪಾಡೇಂಡ ಮಾಂತಾರೆ ನಂಗೆ ಇತ್ತದಕ್ಕಳು ಜವನಿರುವಂತೆ ನೇಮ ಕಟ್ಟರೆ ಶುರು ಮಾಡ್ತದೆ ಯಾನು ಅಂತ ಎಡ್ಡೆ ಆಗಿಬಿಟ್ಟಿಗೆ ತಕುಲು ಒಂಚೂರು ರಪ್ಪು ಇಂಥ ಏನೋ ಎಡ್ಡೆನು ಬಂದಿರತ್ತಂತ ಅವೇನು ಮಾತ್ರ ಐನಾತ್ ಇಲ್ಲಿ ಮಲ್ತದೆ ನಮ್ಮ ಸುಧಾರ ಒಂದು ಕೂರಿಸುವ ಮಲ್ಲೆ ಮಲ್ತು ಎಡೆ ವಿಷಯದ ಬೊಕ್ಕ ಹಿರಿಯಗಳೊಂಜಿ ಜಾಗಿ ಪೋಂಡ ಕ್ರಮೊಟ್ಟು ಪಾತಿರೋಡು ಕ್ರಮೊಟ್ಟು ಬರೋಡು ಒಂಜಿ ಮಕ್ಕರು ಕಿಕ್ಕರು ಒಂಜಿ ಜಾಗಿ ಪೋಂಡ ಕೋಲದ ಇಲ್ಲದು ಎಣ್ಣೆ ಎಣ್ಣೆ ಎದುರು ಮಲ್ಪರ ಬುಡ ಯಾನು ತುಯ್ಯಡ ಹಿಡಿದು ಮುಗುಪ್ಪು ನನ್ನ ಅರಮನೆ ಇತ್ತದ ಪರಿಸ್ಥಿತಿ ಎಂಚ ಉಂಡು ಅದೇನು ಮಾತ್ರ ತೂದು ಅನುಭವ ಇತ್ತಿನ ಮಾತ್ರ ಬಾತು ಅನುಭವ ಇದ್ದರೆ ಬಾತರ ಬಲ್ಲಿ ನೇಮ ಕಟ್ಟಕಂಡ ಎನ್ನ ಅಮ್ಮೇರು ಸುರುಟ್ಟು ಮೂಲ ಕಾರಣ. ಅಮ್ಮೇರಿದ್ದು 6 ಎಡ್ಡೆಡ್ಡೆ ಜಾಗೇಲಿ ಮತ್ತು ಕಟ್ಟದೇರು 6 ಕಟ್ಟದನ ಜಾಗೇಲಿ ಹಿಡಿತೆ ಅರೆಗೆ ಈ ಕಟ್ಟು ಮಗ್ಗಂದು ಅನ್ನ ಜನ ಅನ್ನತ್ತೆ 6 ಕಟ್ಟದನ ಜಾಗೇಲಿ ಮತ್ತು ಯಾನ್ ಕಟ್ಟೊಂದುಲ್ಲೆ ಅಜ್ಜನೇಟ ಹತ್ರ ಅದು ಅಮ್ಮೇರುತ್ತೆ ಮೂಲ ಒಂಜಿ ಮರತ್ತಂದ ಚಾಕರಿ ಆರೆ ಮಲ್ತೊಂದುಲ್ಲೆ ಬೂಡುದ ಎಂಗಲ ಬಾರಡಿ ಬೂಡುದ ಅಜ್ಜನೇಟ ಹತ್ರ ಅದು ಆರೆಡ್ದ ಹತ್ರ ಅಕ್ಲೆಡ್ದ ಹತ್ರ ಅದು ಯಾನ್ ಕಲಿತೆ ಅಂಚ ಬೊಕ್ಕ ಯಾನು ಎಡಪದ ಗೋಪಾಲನ ಒಟ್ಟು ಸೇರಿ ಆಯನೊಟ್ಟು ಕಲಿತೆ ಬೊಕ್ಕ ಸೆಡ್ಡೆ ಸೀನನೊಟ್ಟು ಅಗಲೊಟ್ಟು ಮಾತ್ರ ಸೇರಿದು ಇತ್ತೊಂಜಿ ಎಡೆಡ್ಡೆ ಜಾಗಿಗೆ ಮಾತ್ರ ಪೋಯೆ ಅಂಜನೇಟ ಹತ್ರ ಅಕ್ಕಲೊಂಜಿ ಆಶೀರ್ವಾದೋಡು ಬೇಲೆ ಮಲ್ತೊಂದುಲ್ಲೆ ಅಂಚ ಅಪ್ಪಮ್ಮನೊಂಜಿ ಧರ್ಮೋಡು ಸುರುಟವಿಗೆ ಕಲ್ಲುಟ್ಟಿಗೆ ಗುಲಿಗಾಗ ಇಂಚ ಮಾತ್ರ ಅಷ್ಟೇ ಪಕ್ಕ ಪಂಜುಲ್ಲಿ ದೈವಾರಾಧನೆ ಬಂದ ಮಾತೆಲ್ಲ ದೈವದ ಮಿತ್ತಿ ನಂಬಿಕೆ ದೀವ ನೋಡು. ಇತ್ತೆ ಕೆಲವು ಜನ ಅಪಪ್ರಚಾರ ಮಾತ್ರ ಮಲ್ತೊಂದುಲ್ಲೆರ್ ಅಂಚ ಮಾತ್ರ ಮಲ್ಪರ ಬಲ್ಲಿ. ನಮಕ್ ತುಳುನಾಡು ದೈವ ದೇವರೇ ಮಲ್ಲೆ ಅಕುಲು ಇತ್ತಿನ ಹತ್ರ ಅದು ನಮ್ಮ ಒಂಜಿ ಒಂಜಿ ನುಪ್ಪು ತಿನ್ಪ ಅಕಲ್ನ ಪುದಾರ್ ಪಂಡದ ಒಂಜಿ ಬಂಜಿ ಇಂಜವ ಇತೋರ್ತು ಮುಟ್ಟಲ ಅಕ್ಲು ನಂಕ್ ಜೀವಕ್ಕೆ ಆರೋಗ್ಯ ಬಾಕಿ ಸುಖ ಸಂಪತ್ತನ್ನು ಕೊಯ್ಯೆಡ್ಡ ಮಾತ್ರ ನಂಗೆ ಬೇನಾರಾಪಿ ಅವು ಸುಖ ಸಂಪತ್ತು ಅಕಲೇನು ನಿನ್ನನೆ ಮಲ್ತೊಂದು ಬೊರ್ಚಾಂದನ ಮಾತ ಪುದಾರ ಪನೊಂದು ತಿಕ್ಕಿನಾಗಲೇಡ ಪೂರ ಪನೊಂದು ಅವು ಮಾತ ಹಾಳು ಮಲ್ಪರ ಬಲ್ಲಿ. ಬೊಕ್ಕ ರಡ್ಡನೇ ದಾನಿಕೆ ದೈವದ ಚಾಕ್ರಿ ಮಲ್ಪುನ ಬಗ್ಗೆ ನಿಷ್ಠೆಲಿ ನಿಯತಿ ಇರ್ಬೋದು ದಾಲ ಒಂಜಿ ನಿಷ್ಠೆ ತತ್ತದು ಅತ್ತರ ಬೊರ್ಚಾಂದನ ಮಾತ ಮಲ್ತೊಂದು ಅಡೆಬೋದು ಕಲತ ಹಾಲು ಮಲ್ಪುನು ಅವು ಮಾತ ಮಲ್ಪರ ಬಲ್ಲಿ. ಧರ್ಮೋಡು ನಿಷ್ಠೆಲಿ ಏರು ಚಾಕರಿ ಮಲ್ಪುವೆರ್ ಏರು ಮಲ್ತೊಂದು ಉಲ್ಲೇರು ಅಂಜನೇಟ ಹತ್ರ ದೈವ ದೇವರು ಏರ್ಲ ಕೈ ಬಿಡಯೇರು ಅಂಜನೇಟ ಹತ್ರ ಅದು ಆ ನಿಷ್ಠೆಲಿ ನಂಗೆ ಚಾಕರಿ ಮಲ್ತನ ಐತ ಪುಣ್ಯದ ಪಾಲಿ ಎಂಕ್ಲೆಗ್ಲೊಂದು ಮಲ್ಪಯನಕ್ಲೆಗ್ಲೊಂದು ಅಂಜನೇಟ ಹತ್ರ ಅದು ಇನಿವಾರೆ ಮುಟ್ಟಲ ಯಾನು ಎಂಗ್ ತೇರಿನ ಬುದ್ಧಿ ತೇರಿನ ಇಂಚ ಅಂಚ ನಿಷ್ಠೆಡು ಪೋಂದಿತ್ತು ನಿಷ್ಠೆಡು ಒಂಜಿ ಚಾಕರಿ ಮಲ್ತೊಂದು ಇತ್ತಿನೇಟ ಹತ್ರ ಅದು ದೇವರ ಎಡ್ಡೆ ಪುದಾರ್ ಬರ್ತುಂಡು ನಾಲು ಉಡ್ಲ ಪುದಾರ್ ಕೇನೊಂದು ಬತ್ತೆ ಅಂಜನೇಟ ಹತ್ರ ಅದು ಮಾತೆರ್ಲ ಬಾರಡಿ ಬೊಗ್ಗು ಪಂಡದಾದ ಬಾರಡಿ ಬೊಗ್ಗು ಪಂಡದಾದ ಬಾರಡಿ ಬೊಗ್ಗು ಪಂಡ ಎಡ್ಡೆ ಪುದಾರ್ ಎಡ್ಡೆ ನೇಮದಾದ ಇಂದು ಪಂಡದ ಅಂಚ ಪುದಾರ್ ಮಲ್ತೊಂದು ದೇವರ ದಯಟ್ ಅಂಚ ಇತ್ತೋರ್ದು ಮುಟ್ಟ ದೈವದ ಚಾಕರಿ ಅಂತ ಮಾಡ್ತಾರೆ ಧರ್ಮೋಡಿ ಚಾಕರಿ ಮಲ್ತಾರೆ ಆಗಲಿ ಖಂಡಿತ ದೈವ ದೇವರನ್ನ ಸಹಜಾರ್ಥ ಉಂಟು. ಜನ ಜೋಕುಲು 5 ಪೊಣ್ಣು 3 ಆನು ಐಟು ಮಲ್ಲ ಮಾಜಿ ಬೊಗ್ಗು ಎಲ್ಲೇ ಶೇಖರೆ ಒಣಗಿ ಅಗುಲು ಇರುವೆರ್ ನೇಮ ಕಟ್ಟುವೆ ಅಂಡ ಶೇಖರೆ ಕಟ್ಟು ದಿಂದ ಅಷ್ಟು ಕಟ್ಟು ಅಂಡ ಮಲ್ಲ ಮಗನ ತಿಂಬೂರು ಬರ್ತಿದ್ವಿ ఆయన ಚೂರು ವರ ಎಡ್ಡೆ ವರ ಬೊಟ್ಟಿನ್ಪಿ ವರ ಬೋರ್ಡ್ ಉಂಟು ಅప్పుడు ಆ ಬುದ್ಧಿನ ಮಾತ್ರ ಪತ್ತೊನ್ನಾರ ಎಂಕುಲು ಕಲ್ಪೋಡು ಎಂಕುಲು ಇಂಪ್ರೂವ್ ಬರೋಡು ಒಂಜಿ ಕೂಟೋಡು ತೋಜಿದ್ ಬರೋಡು ఆయన ಮನಸ್ಸುಡಿಜ್ಜಿ ಉಂಡು ಬೋಡ ಬಿಡುತ್ತೆ ಬಗದಲ ಅಪ್ಪಮ್ಮನ ಮಿತ್ತದಲ ತ್ರಾಸ್ಕರ ಒಂದು ಬಾಲ ಭೇದ ಭವನ ದಾಲಜ್ಜಿ ಫಲ ಎಲ್ಲ ಎತ್ತನೆಲ್ಲ ಬೋಪಿ ಎಂಕುಲು ಬಂದ ಯಾನ್ ಬಳ್ಳಿ ಎತ್ತನೆಲ್ಲ ಬರ್ಪಿ ಅಂಚದಾಲ ತೊಂದರೆ ಅಂಡ ನೇಮ ವೇಷಭೂಷಣ ನಲಿಕೆ ಅವನು ಮಾತ್ರ ಪೂರ ಎಡ್ಡಂಡು ఆయన ಮಾತವು ಅದೃಷ್ಟ ಹೋಗು ಎಂಕುಲು ಕಲ್ತಿನ ಈ ನೇಮದ ಬಗ್ಗೆ ಸಾಧಾರಣ ಒಂದು 80 ವರ್ಷ ಮುಟ್ಟ ಕಲ್ಪನೆ ಉಂಟು. ಯಾನು ಕಲ್ದಂದು ಪತ್ತೊಂದು ವಾರ ಬಲ್ಲಿ ಒಂದೊಂದು ಊಟದ ಕಟ್ಲೆ, ಒಂದೊಂದು ಊಟದ ಕ್ರಮ, ಒಂದೊಂದು ಇಲ್ಲದ ದೈವನ ಕ್ರಮ ಗೊತ್ತುಬೋದು. ಗೊತ್ತುತ್ತುಂಡ ಐಕ್ ಈ ಮಾನಿತ್ತಲೊಂದು ಓ ಈ ಎಡ್ಡೆ ತಿಳುವಳಿಕೆದ ಜನ ಉದಾರ್ ಬರ್ಪುಂಡು. ಎಲ್ಲ ಅನ್ನ ಬುಡದಿ ಬಾರಿ ಮಲ್ಲ ತಂಬರೆ ಪೋಟುದು ಸಂಜೆ ಮನ್ಪುನಾಲು ಎಡ್ಡೆ ವಿದ್ಯಂತೇವಿ ಬೊಕ್ಕ ಎಂಕುಲು ಅರ್ಧದ ವೆಹಿಕಲ್ ಬಾರಿ ಕಡಿಮೆ ನೇಲೆ ಗಂಟೆ ಅಟೊಂದು ಬಂಡಿ ಎಡ್ತು ಬಂದು ಹೋಗ್ನು ಅನ್ಯಗಳು ಅಡಿ ಗಗ್ಗರ ಪುಗ್ಗೆಲ್ ಬಡೊಂದು ಹೋಗ್ನು ಅವು ಮಾತಾಡ್ತೀನಿ. ಬೊಕ್ಕ ಇತ್ತದನ್ನ ಅತ್ತನೆ ಕೋಲೋದಲ್ಲಿ ಹಿಡ್ಕೊಂಡ ಜಾಲು ಕೊಲ್ಲೋಡು ಬಜೆಟ್ ಕೊಲ್ಲುವೇರು ಇತ್ತೆ ಪೊಂಜನಗಳು ಎತ್ತುಕೊಂಡು ಯಾ ನಾಸಿಗೆ ಹಾಕೊಂಡು ತೆಂಬರೆ ಬಿಡು ಸಂಜೆ ಮನರ అయితే ಲೆಕ್ಕಾಚಾರ ಮಲ್ತೊಂದು ಪೋಂಡ ಎಂಕಲಿಗೆ ಜಾತಿ ಕಸುಬು ಕಲ್ಪೋಡು ಎಂಪಿನ ವಿಷಯ ಗೊತ್ತು ಜಿತ್ತದ ಪೊನ್ನು ಪೊಂಜನಗಲಿ ಪೋಪು ചേരുന്ന പോപ്പേರು ತೂವಾರ ಪೋಯಿನಾಲ್ಕು ಬಿನ್ನೇರು ಬೊಕ್ಕ ಎನ್ನ ಬುಡದಿ ಅನಿಬಾರ್ದು ಬೀರೋ ಸಂಧಿಗೂ ಕುಲ್ಲನಾಗ ಸಂಧಿ ಮನ್ಪೋಡು ಬೊಕ್ಕ ಆಲ್ನಾತ್ ಮಲ್ಲ ಭೂತದ ಲೆಕ್ಕಾಚಾರ ಸಂಜೆಡು ಏರ್ಲಜ್ಜಿ ಎಂಕಲೆ ಜಾತಿದ ಬರುಂಜು ದುಂಬು ಪೇರು ದುಂಬುದಕುಲು ಅಜ್ಜ ಅದೇಲತ್ತೆ 65 ಮುಟ್ಟ ಆಂಡು ಪ್ರಾಯ ಇತ್ತು ಹುಷಾರಿದ್ದಂತೆ ಹುಡುಗರು ಅಂತ ಜೋಕುಲು ಅಂತ ತೂಪುನ ಇಟ್ಟು ತೊಂದರೆ ಅಜ್ಜಿ. ದುಮ್ಮದಕುಲು ಮಾತ ಶಾಲೆ ಪೋಂತಿಜೆರ್ ಅಂಚ ಕೋಲದ ನೆಟ್ಟಿ ಅಪ್ಪೆ ಅಮ್ಮೆ ಇಲ್ಲಡ್ ಕಲ್ಪಾದ್ ಅಕಲ್ ಸಂಜೆ ಪಾರ್ದಾನ ತೆಂಬರೆ ಬುಡುದು ಪನೊಂದಿತ್ತೆರ್. ಇತ್ತೆದ ಏನಂದಂಡ 4 ಅಕ್ಷರ ಬರಹ ಕಲ್ತನ ಅಕುಲು ಇತ್ತೆ ಕಲ್ತಿನೇಟ್ ಹತ್ರ ಅದು ನೆತ್ ಉಂದು ಬೊರ್ಚಿ ಇತ್ತೆ ಪೊರಲ ನಾಸಿಗೆ ಇತ್ತೆ ತೊಂದುಲ ಏರ್ಲ ಪೋಪೆಜೆರ್. ಎಂಕಲ್ನ ಜಾತಿ ಜನಾಂಗೊಲ್ಲಜ್ಜಿ, ಪಮ್ಮದ ಜನಾಂಗೊಲ್ಲಜ್ಜಿ, ಪರವ ಜನಾಂಗೊಲ್ಲಜ್ಜಿ ಏದಲ ಪೊಂಜನಕುಲು ತೋಮ ಕ್ರಮನೇ ಇಜ್ಜಿ ಇತ್ತೆದ ಇಟ್ಟು. ಇತ್ತೆದಕ್ಕೆ ಏನಂದಂಡ ಅಂಜನಕುಲು ದುಂಬು ಪೊಂಜನಕುಲು ದೈವ ಪತ್ತರ ಐತಿನಕ್ಲು ಪೋವೊಂತೆರ್. ಇತ್ತೆ ಪೊಂಜನಕುಲು ಮುಟ್ರೆ ಬರ್ರಾಜಿ ಅಂಚ ಅದಗದ ಒಂಜಿ ಕ್ರಮ ಬೇತಿನ ಇತ್ತಂಡ ಇತ್ತೆದ ಒಂಜಿ ನೀತಿ ನಿಷ್ಠೆನೆ ಬೇತೆ ಉಂಡು. ಅಂಚ ಅದು ಪೊಂಜನಕುಲು ಇತ್ತೆ ಮಾತ ಬರ್ಪುನಲಜ್ಜಿ ಪೋಪುನಲಜ್ಜಿ ವಾ ವಿಷಯಗಳಜ್ಜಿ ಅಂಚ. ಕೋಲದಿಲ್ಲ ಪೋಂಡ ಎಡ್ಡೆ ಜಾಗೆದಾಕುಲು ತಂಡ ನಮಸ್ಕಾರ ಪನ್ಪ ಕೈ ಮುಗಿನು ಒಂಜಿ ಎಂಕಲ್ ಭಕ್ತಿ ಬೊಕ್ಕ ಎಂಕಲೆಗ್ ಬಚ್ಚಿರೆ ಪೂಲು ಒಂಜಿ ಹರಿಬಣ್ಣುಡು ಬೊಕ್ಕ ಬೆಲ್ಲ ನೀರು ಬೊಕ್ಕ ಕುಳ್ಳಾರ ಪಾಜೆ ಮಡಲು ಮಾತ ಕೊರೊಂದಿತ್ತೆರ್. ಬೊಕ್ಕ ಎಡ್ಡೆ ಜಾಗೆದಾಕುಲು ಅವವ ಜಾತಿ ಶೆಟ್ರು ಭಟ್ರು ಪೂಜಾರಿ ಓಡಾರಿ ಮಾತ ಅಕುಲು ಇತ್ತೆರ್ಡ ಅಕಲಕಲ ಜಾಗೆಗ್ ಅಕಲಕಲ ಸಾನಿಧ್ಯ ಮರ್ಯಾದೆ ಕೊರೊಂದು ಉಂಡು. ಅವು ಇತ್ತೆಲ ನಡತೊಂದುಂಡು. ತೂತು ಅಕಲ್ನ ಮರ್ಯಾದೆ ಪ್ರಕಾರ ನಡತಂಡ ಎಂಕಲೆಲ ಆರೋಗ್ಯ ಎಡ್ಡೆ ಉಂಡು. ಬಲ ಅಂದ್ರಲ್ಲಿ ಉಪ್ಪುವೆರ್ ಅಕುಲು ಅಪಂಡ ದುಂಬು ಪಿರತ ವಿಷಯ ನೇಮ ಉಂಡು ಎಂಚ ಗುತ್ತು ಹಸರಣೆರ್ ಗುತ್ತುದಕುಲು ಅವಲ ಬೊಕ್ಕ ಪೂಜಾರಿನಕುಲೆಡ್ ಗುರುಕರನಕುಲು ಮೂಲೆನಕುಲೆಡ್ ಗುರುಕರನಕುಲು ಅಕಲಕಲೆ ಜಾತಿಲು ಬೊಕ್ಕ ಮಾತ ಒಂಜಿ ರೀತಿ ನಡತೊಂದುಪ್ಪುಂಡು. ಅಂಡ ಇತ್ತೆಲ ಅಂಚಿನ ನಡತೊಂದುಂಡು. ಅವೇನು ಎಲ್ಲಿ ಮಲ್ಪುಜೆರ್ ಏರ್ಲ ಎಲ್ಲಿ ಮಲ್ತುಂಡ ಅಕಲ್ನ ಕೂಟ ಬರ್ಪುಜೆರ್. ಎಂಕಲೆ ಏರ ಗುತ್ತುದಕುಲು ಇಜ್ಜಿ, ಭಟ್ರು ಇಜ್ಜೆರ್, ಗುರುಕಾರನ ಪೂಜಾರಿನಕುಲು ಇಜ್ಜೆರ್. ಎಂಕಲ್ನ ಎಂಕುಲು ಎನ್ಪೆರ್. ಅಂಡ ಐಕ್ ಮಾತ್ರ ಶಾಶ್ವತ 10 ಕೂಡಿನ ಕಲಟ್ ಅಪಂಡ ಎಂಕುಲು ಬರವಂತೀರಿ ಎಂಕುಲು ಲೆತ್ತಿಗೆಂಜಿರಿ ಎಂಕುಲು ಒಂಜಿ ಗೌರವ ಕೊರ್ಜೆರ್. ಅಂಚಿನ ಜಾಗೆ ನಮ್ಮ ದೇಹ ಶಬ್ದలు ಬರ್ತ ಇವಾಗ ದುಂಬುದ ಕಾಲೊಡು ಗಂಟೆ ನೇಮದಿನ ಪೋನಾಗ ಅಜ್ಜಿಯರ್ನಕಲೆ ಅಮ್ಮೆಯರ್ನಕಲೆ ಮಾತ ಕುಲ್ಲಾರ ಒಂಜಿ ಬರಿಟ್ ಮಾಡಲು ಬೊಕ್ಕ ಬೆಲ್ಲ ನೀರು ಬಚ್ಚಿರ ಪೂಲು ಇಂಚ ಮಾತ ಕೊರೊಂತೇರು ಬೊಕ್ಕ ಅದಗ ಲಾಟ ಅಂಡ್ ಲ್ಯಾಂಪುಡು ಗ್ಯಾಸ್ ಲೈಟ್ ನೇಮ ಒಂದು ಇತ್ತೆದ ದಾದಗ ಏನಂದ್ರೆ ಇತ್ತೆ ಕುಲ್ಲಾರೆ ಪಜ್ಜೆ ಬೊಕ್ಕ ಬೋಡು ಬೋಡುತ್ತಿನ ವ್ಯವಸ್ಥೆಲು ಮಾತ ನಡತೊಂದುಂಡು ಇತ್ತೆ ಅದಕ್ಕೆ ಏನಂದ್ರೆ ಏತು ಬಡವನ ಇಲ್ಲಲ್ಲ ಅದಗ ಚೆಪ್ಲ ಪೂಟು ಇತ್ತೆ ದಾದಗ ಏನಂದ್ರೆ ಪೂ ಬಿಂಗಾರ ಒಂದು ಮಾತ ಲೈಟಿಂಗ್ ಮಾತ ಮಲ್ತದು ಇತ್ತೆ ಮಾತ ಎಡೆ ಜಾಗದ ಜಾತ್ರೆದ ಲೆಕ್ಕ ನೇಮ ಆಪುಂಡು ಅಂಚ ಏನಂದ್ರೆ ಅದು ದುಂಬುಗುಲ ಇತ್ತೆಗಲ ಮಸ್ತ್ ಎತೋ ಫರಕ್ ಆಪುಂಡು ದುಂಬುದ ಆ ರೀತಿ ನಡ್ತೊಂದು ಲೈಟ್ ಗ್ಯಾಸ್ ಲೈಟ್ ಸಹ ಒಂದೈಟ್ ದೀಪ ಲೈಟ್ ಇತ್ತೆ ಅಂಚತ್ತು ಇತ್ತೆ ಕರೆಂಟ್ ಪಾತ ಪಾತ ಪಾಡ್ದು ಜನರೇಟರ್ ಅವು ಮಾತ ಮಲ್ತದು ಲೈಟಿಂಗ್ ಅದು ಇತ್ತೊಂದು ಜಾತ್ರೆ ಲೆಕ್ಕ ಮಲ್ತೊಂದು ಅಂಡ ದುಂಬುಗುಲ ಇತ್ತೆಗಲ ಎತ್ತು ಎತ್ತು ಬರಕುಂಡು ಇತ್ತೆ ಮಸ್ತ್ ಸುಧಾರ್ದನು ಮಸ್ತ್ ಜನಕ್ಕೆಲ್ಲ ಆ ಜಾತಿ ಈ ಜಾತಿ ಆಯ್ ಕೀಲು ಮೇಲು ಪನ್ಪುನ ದಾಲಜ್ಜಿ ಇತ್ತೆ ಒಂಜಿ ಒಂಜಿ ಅಪ್ಪೆ ಬಾಲ್ಯ ಲೆಕ್ಕ ಪೂರೇರ್ಲ ಅಂಚ ಮಾತ ಇತ್ತೆದ ಒಂದೆಟ್ಟು ವಿಧಿ ವಿಧಾನಗಳು ಮಾತ ನಡತೊಂದುಂಡು ಮರ್ಯಾದೆ ಇತ್ತೆ ದಾಯೆರ್ದ್ ಎಡ್ಡೆ ಮರ್ಯಾದೆ ಕೊರ್ಪೆರ್ ನಮ ನಿಷ್ಠೆ ಇತ್ತನ ಮರ್ಯಾದೆ ಉಂಡು ನಿಷ್ಠೆ ತತ್ತನ್ನ ಮರ್ಯಾದೆ ಇಜ್ಜಿ ಬೋಡು ನಿಷ್ಠೆಡ್ ಬೋಡು ಒಂಜಿ ತೂನಗ ಎಡ್ಡೆ ವ್ಯಕ್ತಿ ತೋಜುಂಡು ಒಂಜಿ ರೀತಿ ನೀತಿ ಇತ್ತಂಡ ಮಾತನೇ ಮರ್ಯಾದೆ ಉಂಡು. ಗೌರ್ಮೆಂಟ್ ಎಂಕದೆಲ್ಲ ಸನ್ಮಾನ ಅಂತಿನ ವಿಷಯದ ಇಜ್ಜಿ ಬೊಕ್ಕ ಯಾನ್ ನೇಮ ಕಟ್ಟುದಿನವ್ಲು ಎಂಕ್ ಸನ್ಮಾನ ಬಂಗಾರು ಬೊಕ್ಕ ಶಾಲು ಮತ್ತು ಫಲಸುತ್ತು ಮತ್ತು ಮಸ್ತ್ ಕಡಿಟು ಎಂಕ್ ಸನ್ಮಾನ ಮಲ್ದಿರು ಪರ ಯಾನು ಕೆಲವು ಇಲ್ಲಡು ಒಂಜಿ 20 ವರ್ಷ ಕಾಯಂ ಕಟ್ಟೊಂದುತ್ತೆ 40 ವರ್ಷ ಕಾಯಂ ಕಟ್ಟೊಂದುಲ್ಲೆ ಈಯೋಡುಗು 50 ವರ್ಷದ ಮರಣಿ ಮೇ 11 ತಾರೀಕು ಕೋಲ ಗುಳಿಗ ಒಂಜಿ ಪಂಜುಲಿಗೆ ಅಪ್ಪಂಡ ಯಾನು ಈಯೋಡು ಮಗಟ ಕಟ್ಟವೆ ಬುಗ್ಗುಡ ಈ ಪಂಜೆ ಆರು ಕೇಂಜರು ಎಂಕ್ಲೆ ಖಾಲಿ ಬಣ್ಣ ಬಾರದು ಕೈಟ್ ಗಗ್ಗರ ಬರ್ತದೆ ಕಾರು ಕಟ್ಟದು ಎಂಕ್ಲೆ ಗಂಧ ಕೊರ್ಲಯ್ಯೋ ಎಂಕ್ಲೆ ಆಡಂಬರದ ಅಜ್ಜಿ ಎಂಕ್ಲು ಹಾಲು ಆತುಜ ಈ ಬತ್ತಿನ ಬೊಕ್ಕ ಎಡ್ಡೆನೆ ಬೊಕ್ಕ ಅರ್ಧಗತ್ತ ಈ ಆಪುಜಿಂದೆ ಬಗ್ಗೆ ಬಂದ ಐದು ಬೊಕ್ಕ ನಿನ್ನ ಮಗಟ ಗಟ್ಟ ಬಂದೆ ಐತೆ ಮಾತ ಎಡೆಡ ಜಾತಿಯವರು ಪೂಜೆಯನ್ನು ಮಸ್ತು ಯಾನು ಸನ್ಮಾನ ಮಾತ ಕೊರುತ್ತೀರಿ ಬೊಕ್ಕ ಈ ಇಂಚಿನ ಕೆಲಸ ಮಲ್ತಿನ ಹಾಲಾಂಡು ತಿಂಪಿನ ಶಬ್ದ ಏರ್ಲ ಇದು ಮುಟ್ಟ ಹಿಂಗೆ ಪಂತಿದ್ದೀರಿ ಬಲ ಈ ಕುಲ್ಲು ನೀರು ಬೋಡ ಬಚ್ಚಿರೆ ಪೂಳು ಒಣಸು ಮಲ್ಪು ಮಾತ ಇಂಕ ಇತ್ತಲಲ್ಲಿ ಪೋಯಿನಲ್ಪ ಯಾ ನೇಮಗಡದನ ಇಲ್ಲಲು ಇತ್ತಲ ಬಾರಿ ಕೊಂಡಾಡುಂದುಲ್ಲೇರು ಅಪ್ಪಂಡ ಅವೇನು ಮಾತ ಎಂಕುಲು ಪತನೋಡಲ್ಲ ಏತ ನಮ್ಮದ ಅನುಭವ ಬೋಡಾಪುಂಡು ಇತ್ತದ ಕಾಲೋಡು ಆತು ಅನುಭವದಕುಲದಿ ಬೊಕ್ಕ ಅನುಭವ ಉಂಡು ಯಾನೇನು ಪನ್ನೊಂಜಿ ಹಂಬವ ಅವು ಬಾಲ ಅಗತ್ಯನೇ ಎಂಕಲ್ನ ಕಸಬು ಎಂಕಲ್ನ ಕಸಬುಗು ಭಾರಿ ಭಕ್ತಿ ಇತ್ತಂಡ ಭಾರಿ ಸಂತೋಷ ಇಡುತ್ತಂಡ ಇಲ್ಲಲ್ಲಕಲಾಡು ಊರು ಯಜಮಾನನಕಲಾಡು ಅಗಲೇ ಎಂಕುಲು ನಮಸ್ಕಾರ ಮಾಡ್ತದೆ ಬಾಯಿದ ಪಾತೆರಡ್ಡು ಪಾತೆರ್ಲ ಅಂದನಕಲಿ ಒಂಜಿ ಆತ್ಮಗೊಂಜಿ ಭಕ್ತಿ ಕೊಟ್ಟುಂಡು ಅಪಂಡ ಆಯ ಹಾಲು ಎಂತಿಗೆ ಎಡ್ಡೆನೆ ನನಗುಲಂಚಿ ನನಯಂಕದು ಪ್ರಾಯ ಅಂಡು ಆಂಡ ಇದ ಮುಂಟ ಯಾನು ಓಲ್ಲ 1 ರೂಪಾಯಿ ಕಾಸು ತಪ್ಪೊಂದು ಪಾಡುದು 1 ಕೋಟಿ ಅಳಿರುಡು ಕಲ್ಲೊಟ್ಟು ಬಂದಿಲ್ಲ ನೇಮ ಎನ್ನ ಮಗೆಲೆ ಅನ್ನೋದು ಬೊಗ್ಗುಲ ಎನ್ನ ಭಾರಿ ಮಲ್ಲ ಹಸರಣ ಇರಿಕೆ ಆರು ಬಣ್ಣ ಮಾತ ಗಗ್ಗರ ಕಟ್ಟು ಆದು ನಲಿಕೆ ಆದು ಚದುರು ಮುಡಿ ಕಟ್ಟೊಂದುಂಟು ಊರೆ ಬಾರ ಮಾತ್ರ ಬಾಕಿ ಬತ್ತೇರಿ ಸೀದಾ ಉಲ್ಲೈ ಹೋಯಿರು ಪೂಜಾರಿ ನಾಕಲ್ಲ ಮಲ್ಲ ಇಲ್ಲು ಇಲ್ಲುಡುಕ್ಕೆಲ್ ನೇಮ ಅಗಲ ಮಾತ್ರ ಉಲಾಯಿ ಪೋದು ಪಾತೆರ್ ಬದುದು ಎಂಕುಲು ಎಣ್ಣ ಮಗೆಲ ಎಣ್ಣ ಭೂತ ಆಯ್ ಪಂಜುಲು ಯಾರು ಕಲ್ಲುಟ್ಟು ಬತ್ತೇರು ಭಟ್ರು ಒಲ್ತಾಕುಲು ಯಾಕೆ ಒಲಗಡೆ ವಾ ಊರ್ದಾಕುಲು ಯಾನ್ ಏರಿಂದು ತೋಜ್ಜ ಹಸಿರನೇರು ಎಂಕ ಕಾಣಿಕೆ ದಿವೋಡು ಇಂದೇರು ಏರೇ ಭಟ್ರೆ ಅವಳು ಚಪ್ಪಾಲ್ ತೀದು ಸೀದಾ ಕೊಡಿಯಟ್ಟ ಪೋಯಾರು ಸೀದಾ ಉಳ್ಳಾಯ ಪೋಯಾರು ಅಕಲ ಪೂರ ಉಳ್ಳಾಯ ಆತಿರ್ ಬತ್ತು ತಯಾರಿಡ ಪಕ್ಕ ಚಾವಾಡಿ ಉಂಟದ್ದು ಎಂಕ ಕಾಣಿಕೆ ಉಂಡು ಐಕ್ ಯಾನ್ ಪಂಡೆ ಭೂತೋ ಗಗ್ಗರ ಅನಗ ಏಟಿಗೆ ಅನಗ ಪೂವರಿ ಪತ್ತನಾಗ ಇತ್ತೆರ ಇಜ್ಜೇರು ಐಕ್ ಕಾನಿಗೆ ಇತ್ಯಾದಿ ಓಡೊಂದಂಡ ಐಕ್ ಕ್ರಮ ಅಜ್ಜಿ ಈ ರೋಜಿ ದೈವದ ಕೊಡಿಟ್ಟು ಕುಳ್ಳೋಡು ಈರ್ನ ಮರ್ಯಾದೆ ಎಂಕ್ಲೆ ಸಂದಿತ್ತು ಮಲ್ಪೊರ ಎಂಕ್ಲೆ ಗೊತ್ತುಂಡು ಎಂಕ್ ಕಾನಿಗೆ ಈರು ಪಂಡರತ್ತಿ ಓ ಮುಕ್ಕಲ್ಯ ಅರೆ ರಡ್ಡು ಬೊಂಡೆ ಕೆತ್ತು ಕೊರ್ರೆ ಯಾ ಕಾನಿಗೆ ದೀಪುಜಿ ಕೆತ್ತು ಕೊರಿ ಪರಡು ಬೋಡು ಅರೆನ್ ಮಾಣಿತ್ತ ಬೋಡ ಭಟ್ರು ಅಂದ ದೈವ ಗಗ್ಗಾರಿ ದಿನಾಗ ಪೂವಾರಿ ಬಾಂಡ ಮುಂಟು ಅದ ಗಗ್ಗಾರಿ ದಿವ್ಯಾಗು ಎಂಕುಲು ಕಾಯಿ ಕೈಕಾಲಿಗೆ ಕಟ್ಟುವ ಎಂಕ್ಲಿಗೆ ಗೊತ್ತುಂಟು ಬೊಕ್ಕ ಎಂಕ್ ಪೂರ ಅಂದ್ಮಣ್ಣಗ ಎಂಕ್ ಕೈಕಾನಿಗೆ ದಿವೊಡು ಪಂಡ ಎಂಕುಲು ಅದ ಎಂಕ್ಲು ಮರ್ಲ ಒಂಜಿ ಕ್ರಮತ್ತಾಯಾಗ ಕ್ರಮ ಧರ್ಮದಾಗಲಿ ಧರ್ಮ ಅಕಲ ಮಾನವ ಮರ್ಯಾದೆ ಅಕಲ ಅಕಲ ಗುತ್ತುದ ಅಕಲ ಅಕಲ ಜಾಗದ ಅಕಲು ಭಕ್ತಿ ಇತ್ತಿರ್ನಂಡ ನೇಮದಾಯಕಲ ಗೊತ್ತು ಬೋಡು ಅನುಭವ ಅಕುಲು ಬತ್ತೀರಿ ಅಕಲ್ನ ಜಾಗೆ ಒಂಜಿ ಕೈಕಾನಿಗೆ ದಿವೊಡು ಪೂಜಾರಿನಕುಲು ಅಂಚೆನೆ ಪ್ರತಿ ಒಂದು ಜಾತಿ ನೋಡು ಅಕಲ ಅಕಲ ಜಾತಿ ಅಕಲ ಅಕಲ ಗುರ್ಕಾರ ಸ್ಥಾನಗಿದ್ದು ಸಂಗೀತ ಮಲ್ಪೊಡು ನೇಮದ ಕಟ್ನೆ. ಎಂಕ್ ದಾದ ನೇಮದ ಬಗೆಟ್ ನೇಮ ಕಟ್ಟರೆ ಶುರು ಮಲ್ತಿನ ಗೌರ್ಮೆಂಟ್ ಹಿಡಿದು ಮಲ್ಪುನ ದಾಲ ಅಜ್ಜಿ ಬೊಕ್ಕ ಒಂಚ ಜಾಗ ಕಟ್ಟದಿನಲ್ಪ ಮಾತ್ರ ಸನ್ಮಾನ ಸತೀಶ್ ಬಂದಲ್ನ ಆತಂಡು ಬೊಕ್ಕ ಜಾರಿಗೆ ಕಟ್ಟಿಡು ಸನ್ಮಾನ ಮಲ್ತದ್ದು ಬಲ್ಲೆ ಪೂರ ದೀತೆರ್ ಎಂಕ್ ದಿವಾಕರ ಪೂಜಾರಿ ನಿಲ್ಲೋಡು ಕೊರಗರ ಬಂಜಿಲ್ಲಿ ನೇಮ ಕಟ್ಟಿನೆಕ್ ಬೊಕ್ಕ ಮೂಲು ಬೇಂಗರೇಡು ಗುಲಿಗನ ನೇಮ ಕಟ್ಟುವೆ ಅವುಲ ಸನ್ಮಾನ ಮಲ್ದೇರು ಅವುಲು ಬಂಗಾರ ಮತ್ತು ದಾಲ ಪಾಡ್ದಿಜೆರ್ ಅಂದು ಸನ್ಮಾನ ಒಂದು ಪ್ರಮಾಣ ಪತ್ರ ಕೊರ್ದು ಮತ್ತು ಗೌರವ ಮಲ್ತದ್ದು ಸನ್ಮಾನ ಪೂರ ಮಲ್ದೇರು ಅಂಚಾದ್ ಬೊಕ್ಕ ಅದು ಈತ್ ಮೂಜಿ ಕಡೆಟ್ ಸನ್ಮಾನ ಆತುಂಡು ಬೊಕ್ಕ ಗೌರ್ಮೆಂಟ್ ಪನ್ಪುನ ದಾಲ ಇಜ್ಜಿ ಇತ್ತೊರ್ದು. ದುಂಬುದ ಕಾಲೋಡು ಎಂಕುಲು ಕೋಲಗಟ್ಟೊಂದು ಉಪ್ಪುನಗ ನೇಮ ಕಾಯಲು ಬಿಂಗರ ಕೇಪುಲ ಮಂಡೆ ಬೊಕ್ಕ ಪೂ ಮಲ್ಲಿಗೆ ಅಬ್ಬಲಿಗೆ ಕಾಕಡ ದಾಲ ಇಚ್ಚ ಮತ್ತಿಗೆ ಅವು ಮಾತ್ರ ಪೋಡು ಐದು ಒಕ್ಕ ಸತ್ಯ ಪೂವು ಐದು ಒಕ್ಕ ಮತ್ತು ಲೈಟ್ ಗ್ಯಾಸ್ ಲೈಟ್ ಇರ್ತದೆ ಗ್ಯಾಸ್ ಲೈಟ್ ಮುಗ್ಗಿನ ಬೊಕ್ಕ ಜನರೇಟರ್ ಬೊಕ್ಕ ನೇಮಲು ಮಾತ್ರ ಪೂರ ಹೆಚ್ಚಿನ ಸುವೆ ಕಮ್ಮಿ ದೈವ ಮೂಢ ಆ ಮೂಢನಂಬಿಕೆ ಅನ್ಪೇರು ಐಕ್ ಮೂಢನಂಬಿಕೆ ಪನ್ಪುನಾಯಗ್ ಆಯಗೆ ಮೋಡ ಬರ್ತದೆ ಅಪಂಡ ದೈವ ದೇವರಿಗೆ ಮೂಢನಂಬಿಕೆ ಪನ್ಯರೆ ಸಾಧ್ಯನೇ ದೈವಲ ದೇವರ ಜಿಂದ ರಾತ್ರಿ ಪಗೆಲ್ಲ ಒಂದು ಮನುಷ್ಯ ಭೂಮಿಡ್ ದಿನದೆ ಪರ ಸಾಧ್ಯ ಅಪಂಡ ದೈವ ಇತ್ತಂಡ ದೇವರು ಇತ್ತಂಡ ಮನುಷ್ಯಗೆ ಕೈಕರ್ಸುಗ ಪರಮಾತ್ಮ ಭೂಮಿ ಜನನ ಮಲ್ಪುನಾಗ ಆರು ಬರೆ ಬಡ್ದು ಈತು ವರ್ಷ ಈ ದಿನ ತಾನಿ ತಿರಬಲ ಅರ್ಣ ಪಾದವು ಸೃಷ್ಟಿ ಮಲ್ಪುನಾರು ಪರಮಾತ್ಮೆ ಭೂತದ ಆರಾಧನೆ ಬಂಡ ನಮ್ಮ ಆಪೊತ್ತುಗು ಕರ್ತುಗು ಸ್ವಾಮಿ ಸತ್ಯ ಕಲ್ಲೋಟಿ ಇತ್ತಿನ ಕಲ್ಲೋಟಿ ಕೈ ಮುಗ್ದುನು ಮಂತ್ರಿ ಜಯತ್ತಿನ ಮಂತ್ರಿ ಜಯದ ಕೈ ಮುಗ್ದುನು ದೈವ ಕುಟುಂಬದ ಪಂಜುರ್ಲಿ ಇತ್ತಂಡ ಎಂಕಲ್ನ ಜೀವನ ಒರ್ಪಿಲೆ ಬತ್ತನ ಆಪೊತ್ತುಗು ಪರಿಹಾರ ಕೊರು ಬೊಕ್ಕ ಪಟ್ಟು ಬರಕ್ಕೆ ಪನ್ಪೆರ್ ಎಂಕಲ್ನ ಬತ್ತನ ಕಾಯಿಲೆ ಗುಣಾಂಡ ಎಂಕುಲು ಇಜಿನ ನೇಮ ಕೊರ್ಪ ಇಜಿನ ಕೋರಿ ಕುತ್ತುದು ಪರ್ವ ಕೊರ್ಪ ಮತ್ತು ದೈವ ನಮ್ಮ ನಟೊನ್ಪ ಅಪಂಡ ದೈವ ದೇವೆಡ್ಡ ಅನುಗ್ರಹ ಪಡೆದು ಆಯೆ ಎನ್ನ ಗಂಧೋಡು ತೀರ್ಮಾನ ಸ್ವಾಮಿ ಎಂಗ್ಲೆ ಕೈ ಮುಗ್ಗಿಂಡ ಪಂಜುರ್ಲಿ ಸರಿ ಉಳ್ಳಿ ಎದುರು ಪರಮಾತ್ಮನೇ ಅದೇನು ಮಾತ್ರಕ್ಕೆ ಮೂಢನಂಬಿಕೆ ಅನ್ಪುಂಡು ಮೂಢನಂಬಿಕೆ ಅಂಚಿನ ಧರ್ಮಸ್ಥಳ ಮೂಢನಂಬಿಕೆಗೆ ಪೋಪಿನ ಕರೆಕ್ಟ್ ಅಪ್ಪಂಡ ಮಂಜುನಾಥ ಆಗಿಲ್ಲ ಅಣ್ಣಪ್ಪ ಸ್ವಾಮಿಗೆಲ್ಲ ಪಟ್ಟು ಬರಕ್ಕೆ ಬೋಡ ನಮ್ಮ ತುಳುವನಾಡ ಮಿತ್ತಿ ಗಟ್ಟದ ಮಿತ್ತಿದಾಗ ಏತು ಕೋಟಿಗಟ್ಟಲೆ ದುಡ್ಡು ಕಂತು ಪಾಡುವೇರು ಅಕಲಿ ಹೆಚ್ಚಿಗೆ ಆದ ದೇವರು ಬಾನು ಭಕ್ತಿ ಅಕಲಿ ಆಯುಷ್ಯ ಅಕಲ ಆರೋಗ್ಯ ಅಕಲ ಕೃಷಿ ಅಕಲ ಬುಳ್ಳೆ ಉತ್ಪತ್ತಿ ಇತ್ತಿನಟ್ಟು ದೇವರ ಪಾದವು ಶರಣ ಅಂತೀರಿ ಅವೇನು ಮಾತ ಪತ್ತೊಂಡ ಮಾತ ನಂಗೆ ಅನುಭವ ಈಗಿನ ಅನುಭವ ದೇವರು ಎಂಚ ಓಲೇರು ದೇವರು ತುವಾರಿದ್ಬೇರ ದೇವರು ಪನ್ಪೇರ ಪಾತಿರುವೇರ ನಮ್ಮ ಆತ್ಮ ಭಕ್ತಿ ಪ್ರಕಾರ ಕೈ ಉದ್ದ ಮಾಡ್ತೀವಿ ಸರಿ ಸ್ವಾಮಿ ಶರಣ ಮಾಪು ಅದರ ಕೊರ್ಪೆ ಅಂತೀವಿ ಅವೇ ನಂಗೆ ಸ್ವಾರ್ಥಿ ಕೈಕಾರು ಕಣ್ಣು ಬಾಯ್ದ ಪಾತ್ರ ದೇವರಲ್ಲ ದೈವರಲ್ಲ ಪಾತ್ರ ಬೊಕ್ಕ ಮನುಷ್ಯ ಗುದುದು ಹಾಕಿದ ಈ ಪಾತ್ರೆ ಕಲ್ಪವನ್ನ ನೇಮ ದುಮ್ಮದಲ್ಲ ಕಣ್ಣಿ ಮಸ್ತ್ ಕಡೆಯಿಟ್ಟು ಎಡೆಡ್ ಜಾಗಲಿಡು ಮಸ್ತ್ ದುಮ್ಮು ಮತ್ತು ಇಂಚವನಿತ್ತುಂಡು ದುಮ್ಮ ಮತ್ತು ಪಾಪದ ಅದಾಗ ಸಂಬಳ ಮತ್ತು ಕಮ್ಮಿ ಅದು ಪಾಪದ ಮಟ್ಟಡು ಮಲ್ತೊಂತೀರು ಇತ್ತದವತೆಗೆ ಏನಂದ್ರೆ ಪ್ರತಿ ಒಂಜೆಕ್ಕೆಲ್ಲ ರೇಟ್ ಜಾಸ್ತಿ ಬೊಕ್ಕ ನೇಮ ಕಟ್ಟುನಕ್ಲೆಗೆಲ್ಲ ಅಂದರೆ ಒರಿಯರೆನ ಸಮ್ಮಾನ ತೋರಪುಜಿ ಒಂಜಿ ಒಂಜಿ ದೈವದ ನೇಮ ತಂದ್ರೆ ರಡ್ಡು ರಡ್ಡು ಜನ ಮಿನಿಮಮ್ ಬೋಡಿ ಅಗಲಿ ರಡ್ಡು ದಿನದ ಸ್ಕೂಲ್ ಸಂಬಳ ಎಂಕುಲು ರಡ್ಡು ದಿನ ಏನು ಒಂದಿನ ಒಟ್ಟು ಮಲ್ತು ಕೊರೋಡು ಒಂದಿನಕ್ಕು ಏತಿಗೆ ಏನಂದ್ರೆ ಒಂಜಿ ಆಜಿನೂರು ರೂಪಾಯಿ ಸಂಬಳ ಉಂಡು ಐನೂರು ಆಜಿನೂರು ಸಂಬಳ ಉಂಡು ಐನೂರು ಇತ್ತಂದ್ರೆ ಒಂದು ಸಾವಿರ ಕೊರೋಡು ಉಂಡು ನೇಮ ಪಂಡದಲ್ಲ ನೇಮ ಇತ್ತಲ್ಲ ಮಸ್ತ್ ಕಡೆ ಟಾಪ್ ಉಂಡು ಮಸ್ತ್ ದುಮ್ಮದ ನೇಮ ಉಂಡು. ಅದಕ್ಕೆ ಏನಂದ್ರೆ ನಮ್ಮ ಹಿಂದೂ ಸಮಾಜಡು ದೈವದ ಮಿತ್ತು ಮಸ್ತ್ ಜನ ನಂಬಿಕೆ ಉಂಡು ಮಸ್ತ್ ಜನ ಮತ್ತು ದೈವದ ನೇಮದ ಐತ ಪೂರ ನಂಬಿಕೆ ಮಲ್ತೊಂದುಲ್ಲೇರು ಇಜ್ಜೇರುಂದತ್ತು ಕೆಲವು ಮತ್ತು ದುಂಬುಡು ನಾಟಕ ಆಟೋಡು ಅತ್ತಡ ಮಸುಲ್ಕೆ ದಲ್ಪ ದೈವದೊಂದು ಮಲ್ತೊಂತೇರು ಇತ್ತೆ ಅವನೊಂಜಿ ಗೌರ್ಮೆಂಟ್ ದಸರಾದ ಉಂತುದು ಹೋತುಂಡು ಉಂತು ಐನೆಟ್ ಹಸ್ರಾದ ಒಂಜಿ ದಾಲಜ್ಜಿ ಬೊಕ್ಕ ರಡ್ಡನೇದಾನಿ ಇತ್ತೆ ನನದ ಜವನಿಯರು ಕಲ್ಪೇರ ಬುಡ್ಪೇರ ಅಗುಲು ಇತ್ತೆ ಒಂತಂತ ಕಲ್ಪುವೆರ್ ಕಲ್ದನಕುಲು ಉಪ್ಪೇರು ಕಲ್ದನಕಲೆಗ್ ಒಂದು ನೇಮದ ಬಗ್ಗೆ ಇಟ್ಟುವಂತೆ ಪಿರಪ್ಪುವೆರ್ ಕೆಲವರಿಗೆ ಉಮೇದುಂಡು ಕಲ್ತುಂಡಲ ಎಂಕ್ ನೇಮ ಕಲ್ಪೊಡುಂದೆ ಆ ನಮೂನೆಡ್ ಉಲ್ಲೆರ್ ಇತ್ತೆ ನಂಗೆ ರಡ್ಡ್ ಜನ ಅರವದಾರು ಉಲ್ಲೆರ್ ಅಕ್ಲೆಗ್ ನೇಮ ಕಟ್ಟರೆಲ ಮನಸ್ಸುಂಡು ಇತ್ತೆ ಬೇಲೆ ತಿಕ್ಕುಂಡ ಬೇಲೆಲ ಆವುಲ ಮನಸ್ಸುಂಡು ಒಂದು ತಿಕ್ಕುಂಡ ಒಂಜಿ ಐನು ತಿಂಗಳು ಐನು ತಿಂಗಳು ಅಜ್ಜಿ ಒಂಜಿ ಮೂಜಿ ತಿಂಗಳು ಅವು ತಿಕ್ಕುಂಡ ನನ್ನ ವರ್ಷ ಇಡೀ ಉಂಡೆ ಅಂಚಾದ್ ಆ ಮತ ಒಂದು ನೆಟ್ಟುಂಡು ಜನಕ್ಕೆ ಪ್ರೋತ್ಸಾಹ ಕೊಡ್ತಾರಪ್ಪ ಮಸ್ತ್ ಜನ ದೈವದ ಮಿತ್ತು ನಂಬಿಕೆ ದೀದ್ ಅಭಿಮಾನ ದೀದ್ ಮಾ ಪ್ರೋತ್ಸಾಹ ಕೊಡ್ತೇವೆ ಮಾತೆರ್ಲ ದುಂಬುದ ಕಜ್ಜಪ್ಪ ಓ ಕಾರ್ಯಾರ್ಥ ನಡಪುಂಡಲ ಮತ್ತ ಜವನಿಯರು ಒಟ್ಟಿಗೆ ಸೇರಿದು ನಮ್ಮನ ಹಿಂದೂ ಸಮಾಜ ಮಾತೆರ್ಲ ಭಯಭಕ್ತಿ ಕಮ್ಮಿ ದಾಲ ಅಜ್ಜಿ ಭಯಭಕ್ತಿ ಕಮ್ಮಿ ಇತ್ತು ಇತ್ತೊಂಜಿ ದಾದಗ ಏನಂದ್ರೆ ಕೆಲವು ಕಡೆ ಒಂಜಿ ಒಂಜಿ ಅನಾಹುತಲು ಮತ್ತು ಆಯ್ನೇಟ್ ಹತ್ರ ಅದು ದೈವದ ಮಿತ್ತು ಕೂಡ ನಂಬಿಕೆ ಜನಕ್ಕೆ ಬರ್ತದೆ ಕೆಲವೊಂದು ಕಡೆ ಇಟ್ಟು ಕೆಲವು ಅನಾಹುತಲು ಮತ್ತು ಆಂಡತ್ತೆ ಅಂಚ ನೇಮಜ್ಜನ ಟೈಮ್ ಉಂಟು ದಾಲಜ್ಜಿ ಒಲ್ಲ ಒಯ್ತಂದ ಒಲ್ಲ ಇಂಜಿನಿ ಇಲ್ಲಡೆ ಇಪ್ಪುನು ಬೊಕ್ಕ ದಾಲ ವಹಿವಾಟ ದಾಲಜ್ಜಿ ದುಂಬುದ ಕಾಲೊಡ್ದು ಅದು ಕೆಪುಲ ಬೂದಿದು ಕಾಯಲ್ ಪಿಂಗಾರಗ್ ಇದು ಆರಾಧನೆ ಮಲ್ತೊಂತೇರು ಇತ್ತದ ನೆಟ್ಟದಾದಾಗ ಏನಂದ್ರೆ ಪ್ಯಾಂಟ್ ಅದು ಮಲ್ಲಿಗೆ ಅಬ್ಬಲಿಗೆ ಕಾಕಾಡ ಸೇವಂತಿಗೆ ಒಂದು ಮತ ಕಾಂತದ್ದು ಪೊರ್ಲು ಅಲಂಕಾರ ಇತ್ತ ಕೆಪುಲ ಪೆಜ್ಜರೆ ಉದಾಸನಲ್ಲ ಜನಕ್ಲೆಗ್ ಅವೇನು ಪೂ ಪೂ ಪೆಜ್ಜರೆ ಹೋಗ್ತೇವೆ ಅಂಚ ಅದು ಇತ್ತ ಒಂದು ದುಡ್ಡು ಕೊರ್ನ ತಿಕ್ಕೊಂಡೆ ಉಂದೆ ಕಾಣತ್ತು ಮಲ್ಪುಂಡು. ಅಂಡ ಎಣ್ಣೆಲ್ಲ ಅಡಿನ ಹೊರೆ ಉಂಟಲ್ಲ ಪ್ಯಾಂಟ್ ಕಬ್ಬು ಮಾಡ್ದೆ ಮಲ್ಪ ಜಾನು ಒಂದು ಕೇಪಲ ಹೂವಿ ದುಮ್ಮದೈನ ಕ್ರಮ ಅಂಚ ಅಜ್ಜಾಗಲ ಅಪ್ಪೆಗಲ ಇತ್ತು ಅಜ್ಜನಗಲ ದೈವಲಿ ಅಪ್ಪ ಅಮ್ಮನ ದೈವಲಿಗಲ ಅವು ಇತ್ತೀಚಿನ ಜನರಿಗೆ ಮತದಾತಗೆ ದೈವದ ಬಗ್ಗೆ ಅಭಿಪ್ರಾಯಡು ಕಟ್ಟುನಿಟ್ಟಲ್ಲಿ ತತ್ತದ ಪೋವೊಂದುಂಡು ಮನದ್ದು ಮಲ್ತೊಂದುಲ್ಲೆರ್ ಆಂಡ ನಿಜವಾದನ್ನ ಕಟ್ಟುನಿಟ್ಟಲ್ಲಿ ತತ್ತದ ಎಂಚ ಪೋಪಿನಿ ಜನ ನರಮನಿ ತತ್ತದ ಪೋವೆರ್ ದೈವಲು ತತ್ತದ ಪೋಪನ ದೈವಲು ಅವೇ ಮಣ್ಣಲು ಅವೇ ಇಪ್ಪುಂಡು ಸಂಸಾರದಕುಲು ಹಿರಿಯಾಕುಲು ಖರೀದಿ ಬಿಟ್ಟು ಟೈಟ್ ಬಿಟ್ಟಿನ ಎಗ್ಗಿ ಪುಲ್ಲಿಲು ಮತ್ತು ಕಿರಿಯ ಸಂಸಾರಲು ಮತ್ತು ಅವೇ ಮುದ್ದೆಲ್ದನದೆ ಅಂಚಾದ ತತ್ತದ ಪೋಪುನ ಜ್ಞಾನ ನಂಬೋಜಿ ಅವು ಮತ್ತು ಪಕ್ಕಡೆ ಪನ್ವೇರು ಅತ್ತು ಆಂಡ ನರಮನಿ ತತ್ತದ ಪೋವೆರ್ ಆತಿ ಬೊಕ್ಕ ದಾಲ ಮಲ್ಪುಲಕಲಜ್ಜಿ. ಕಿನ್ನಿಪ್ಪನಗ ಒಂಜಿ 10 ವರ್ಷ ಉಲೈ ಎನ್ನ ಅಮ್ಮೆಡಪ್ಪ ನಡತು ನಡತು ಬರ್ಪುಂಡು ಗಂಟು 10 ಮಂದಿ ಚೆಂಬರೆಡ್ ಕೋಲಾಪಿ ಉಂಟು ವಾದ್ಯಜ್ಜಿ ರಾಟನ ಪತ್ತಾಗಿದ್ದು ಚೆಂಬರೆಡ್ ಕೋಲಾಪಿ ಉಂಟು ಕಲ್ಲೊಟ್ಟು ಪಂಜರಿ ಪಂಜರಿ ಇತ್ತಲ್ಲ ಬೊಕ್ಕ ನಡ್ಕೊಂಡು ಬರ್ಪುಂಡು ಅಂಚಿನ ಕೋಡ್ಡು ವಾದ್ಯ ಇತ್ತದ ವಾದ್ಯ ದಾಖಲೆ ಕಟ್ಟು ದುಮ್ಮುದು 4 ಜನ ಇಜ್ಜಿನ ಮೂವೆರ್ ಸಮ್ಮೇಳ ನಾಗಸ್ವರ ಸೂಚಿ ಇತ್ತೆ ಮತ್ತು ಬ್ಯಾಂಡ್ ಕೊಂಬು ಡಬ್ಬಲ್ ತಾಸೆ ವಾದ್ಯ ಗೌಜಿ ಅಂಡ ದುಮ್ಮುದಕುಲು ಮಲ್ದೇರು ಇತ್ತದ ತೆಂಬರೆಡ್ ಕಾಟನ್ಲ ಬೊಲ್ಪುಡು ನೇಮ ಆತೇರು ಒಂಜೆನ್ನ ಅಮ್ಮೇರು ಕಾಟ ಉಂಟು ಬೊಕ್ಕ ಆ ಪೊರ್ತುಡು ಕಲ್ಲಾರ ದರ ಒಂದು ಎನ್ನ ಅಮ್ಮೇರಿನ ಮೋನದ ಓಲ ಲಾಸ್ಟ್ ಆನಗ ಮೋನಿಡು ಗಾಯ ಬೂರು ಅರೆದಳರು ಇತ್ತದ ಅರೆದಳರ ಕತ್ತಿ ತುಂಬುದ ಒಂದು ಮರತ ಗಡಿ ಪಾಡ್ದು ಬರ್ಪುಂಡು ಮೊಣಗಡಿ ಮಾನದ ತನಕ ಬರ್ಪುಂಡು ಅವೇನು ಕಲ್ತದ್ದು ಒಂದು ತಿಪ್ಪಿಡು ಪೆರೆತದು ಎಣ್ಣೆಡು ಕಲ್ತಿಪ್ಪುಂಡು ಅವೇನೇ ಪಾಡೊಂದು ಬೇತೆ ಬಣ್ಣ ಒಂಜಿ ಇಂಗಿಲಕ ಕೆಂಪುದು ಒಂಜಿ ಗೀಟು ಇದನ್ನ ಕೇಪಲು ಮಂಡೆ ಬೊಟ್ಟ ದಿವೊಂಡು ಆತು ಬೊಕ್ಕ ಐದು ಬೊಕ್ಕ ಅಂತಂತೆ ಮಿತ್ತು ಮಿತ್ತು ಬತ್ತು ಇತ್ತು ಬರ್ನಾಗ ಜವನೀರು ಮಂತ ಬೊಕ್ಕ ಭೂತಾರಾಧನೆ ಭೂತೋರ್ಗು ಬಣ್ಣ ಬಳಪರ ಕಲ್ಪದ ನೀರು ನಿಜಾರು ಮಾಯಿಲನೆ ನಲಿಕೆದಾಕಲಿ ಇದರಿಂದ ಖಾಲಿ ಆರಾಧನೆಲ್ಲ ಮೈಲ ಆ ಆಟದ ಮೇಲೆ ಗೊತ್ತೀರಿ ಈ ಸಪೇತ ಪೌಡ್ರು ಇಂಗಿಲಕ ಪ್ಯಾಚಿಕ್ ಅವು ಪೂರ ಈ ಬೂತಲಿಗೆ ಆಯ ಬಣ್ಣ ಬಣ್ಣ ತೂವರ ಬಾಡಿ ಬೊಕ್ಕ ಬಾಕಿ ಹಾಕುದು ಜವ ನೀರು ಆಯಡಪ್ಪ ಪೋಯಿನಕುಲು ಕಲ್ತುಂಡು ಇದನ್ನು ಬೂತು ಬಣ್ಣ ಒಂಜಿ ಅರೆದಲ್ಲ ಮೈಲ ಕೆಂಪು. ದೈವದ ರೂಪವರೆ ಕಟ್ಟುನೆ ಮೋನೆ ಬಣ್ಣ ಚಿತ್ತನ ಬಣ್ಣ ಬಣ್ಣದ ವಿಷಯದಾಗ ಏನಂದ್ರೆ ದೈವನ ತೂತಿನೇ ಇರಲೊಂದ ದೈವದ ಮೋನೆ ಅಂಚೆನೆಂಡು ಇಂಚೆನೆಂಡು ದೈವ ಆ ರೂಪನೆಂಡು ಈ ರೂಪನೆಂದು ಏರ್ಲ ತೂತನೆ ಉಂಡ ಇಜ್ಜಿ ಅದಕ್ಕೆ ಏನಂದ್ರೆ ಹಿರಿಯಾಕುಲು ಮಲ್ತು ಅಂತೇರು ಪಂಜುಲ್ಲಿಗೆ ಅರೆದಲ್ಲ ಕಲ್ಲು ತುಗೆ ಕೆಲವು ಕೊಡ್ಡು ಕೆಂಪೆ ಪೂಜೆಯರು ಕೆಂಪೆ ಮಲ್ತು ಅಂತೇರು ಹಿರಿಯಾಕುಲು ಕೆಲವು ಇತ್ತೆ ಪನೋಲಿ ಬೈಲ್ ಕ್ಷೇತ್ರೊಲೆಡ್ ಎಡ್ಡೆಡ್ಡೆ ಸ್ಥಳಕ್ಲೆಡ್ ಮತ್ತು ದುಂಬು ಕಪ್ಪುದ ಬಣ್ಣ ಮಾಡಿದ ಈಗ ಬೊಲ್ದುದ ಬೊಟ್ಟ ದೀವೊಂದು ಇತ್ತೇರು ಈ ಮತ ರೂಪನಲ್ಲಿ ಮತ ಉಂಡು ಬೊಕ್ಕ ದೈವದ ಬಣ್ಣ ಒಂದು ಬದಲಾವಣೆ ಪಂಡದ ಆತುಜಿ ಪಂಜುಲ್ಲಿಗೆ ಉಂಡು ಅವೇ ಬಣ್ಣ ಗುಳಿಗ ಆ ರೂಪದ ಬಣ್ಣ ಅವೇ ಬಣ್ಣ ಪಂಜ ಮಂತ್ರೈತೆಗೆ ಆ ರೂಪದ ಬಣ್ಣ ಉಂಡು ಅವೇ ಬಣ್ಣ ಬದಲಾವಣೆ ಪಂಡದ್ದು ಒಲ್ಲಜ್ಜಿ ಎಂಗೊತ್ತುಜಿ ಬೊಕ್ಕದಾತನ. ನಮ್ಮ ಪೂರ್ವದ ಕಾಲರು ಎಲ್ಲರೂ ಯಜಮಾನಿ ಬೂತುಗು ಬಳಸುನ ಪರ್ವ ಪೂರ ಎಲ್ಲಿ ಮಲ್ಲೆ ಕುಟುಂಬದಾಕುಲು ಆನು ಪೊಣ್ಣು ಸೇರಿದ ಯಜಮಾನಿ ಪಂಜಲ್ಕ ಕುಟುಂಬದಾಕುಲು ಬೂತು ರಡ್ಡು ಕೇಪಲ ವತಂದು ಸ್ವಾಮಿ ಪತ್ತೆ ಬಂದಿಲ್ಲಿ ಸ್ವಾಮಿ ಕುಟುಂಬದ ಬಂದಿಲ್ಲಿ ಅಥವಾ ಪಿರಾ ಇತ್ತಿನ ಜಾಂಡುಗಳು ಜಾಡು ಇಲ್ಲಿ ಮಾಪು ಕೊರಲೆಂದು ರಡ್ಡು ಪೂವಾರಿ ಪತ್ತು ಪೂವಾರಿ ಪತ್ತು ಸ್ವಾಮಿ ಅಡ್ಡಬೋರು ಮಂಚವು ದೈವ ಮಂಚವಾಡುಂಡ ಬಲಸುನ ಯಜಮಾನಿನ ನಾಲೈಡು ಪನರೆ ಅಂದ ನಿಕುಲು ಖಂಡಿತ ದೇವರು ಸರಿಯಾದ ದೀವ ಸರಿಯಾದ ನಡತೊಂದು ಬಲೆ ನಂಗೆ ದೈವದ ಸಾನ್ನಿಧ್ಯ ಉಂಡು. ಅಪಂಡ ಗುರ್ಕರೆಂದಂಡ ಅದ ಪೋಡು ನಿತ್ತೀರು. ಈ ಲಡಾಯಿ ಪುಡಾಯಿ ಅನಗ ಕುಟುಂಬದಕುಲು ಜಾಗಗಾಡು ದುಡ್ಡು ಬಂಗಾರಗಾಡು ನ್ಯಾಯ ಮಲ್ತೊಂಡು ಈ ಏರಿಯಾ ಈ ಏರಿಯಾ ಈ ಏರಿಯಾ ಭೂತದ ವಾ ಯಜಮಾನಿ ಏನು ಆಯಡಿತ್ತು ಅನ್ಪಿ ಯಜಮಾನಿ ಪನಗೆ ಒಂದಿರತ್ತೆ ಪಂಜುಲಕ್ಕೆ ಈ ಏರಿಯಾ ಒಂದು ಮನಸ್ಸಿಗೆ ನೆಮ್ಮದಿ ಮತ್ತು ಸ್ವಾಮಿಯಿಂದ ಅಡ್ಡ ಬೂರಿಡ ಖಂಡಿತ ಆಗಲಿಕ್ಕೆ ದೋಷ ತಿಕ್ಕೊಂಡು ಮುಂದಿನ ಮಾತ್ರ ಕೂಡ ಈ ಮಧ್ಯಸ್ಥಿತಿ ಈ ಕುಟುಂಬದ ಪಂಡ ಭೂತ ಯಜಮಾನಿ ಪಂಡ ಒರಿಯ ಪಂಡ ಒರಿಯ ಒರಿಯ ಪಂಡ ಒರಿಯ ಐಕ್ ಪಾಡ ಮಧ್ಯಸ್ಥಿತಿ ದುಂಬದ ಕಾಲೋಡು ಮಧ್ಯಸ್ಥಿತಿ ಅಂತ ನೇಮ ಒಂದು ಒರಿಯ ಒರಿಕೆ ಏನು ಜೇರತ್ತ ಐಕ್ ಬಾಡ ಮಧ್ಯಸ್ಥಿ ಮಾತಿರೋ ಭಾಷೆ ಬಂದ ಮಧ್ಯಸ್ಥಿ ಬೊಕ್ಕತಾಲ ಬಗ್ಗೆತಾಲ ಮಧ್ಯಸ್ಥಿ ಬೋಡೊಂದು ಕುಟುಂಬದ ಕುಲಿ ಅಡ್ಡತ್ತಂಡ ಭೂತದ ಯಜಮಾನಿ ಅಡ್ಡತ್ತಂಡ ಮೋಜಿಯ ನಂಗೆ ಮಧ್ಯಸ್ಥಿ ಬೋಡ್ತು. ನಿನ್ನ ಈ ಕಾಲ ಅಕಾಲ ಆತನಿಷ್ಟ ಒರಿಯ ಪಂಡ ಒರಿಯ ಕಾಪು ಮಧ್ಯಸ್ಥಿ ಇದು ಮಧ್ಯಸ್ಥ ಪಂಡ ಆಗ ಒಂಜಿ ಮರ್ಯಾದೆ ಊರುಡತ್ತ ಕೇನುಡಾಪು ಭಕ್ತಿ ಬೋಡು ತೂಪುನಗ್ಲ ಧರ್ಮ ಬೋಡು ಅವು ಎಂಚ ದೈವದ ಕಲೆ ಆ ಜಾಗೆದ ಮಣ್ಣದ ಗುಣ ದೈವದ ಗಂಧದ ಹೀರೆ ಪರಿಮಳ ಉಂಡ ಎಡ್ಡೆನ ಪಡಿತೇನೆ ಇಷ್ಟು ವಿಚಾರ ಅವೇನು ಮಾತ್ರ ಅನ್ವೇಷಣೆ ಮನುಷ್ಯಗೆ ಜೀವ ಕೈ ಬಿಡ್ಬುದಿರು ದೈವ ಎಲ್ಲ ಕೈ ಬಿಡ್ಬೋದು. ಎಂಕ್ ದಾಲ ಬುಡ್ತಿ ಅಮ್ಮೆಲ ಬುಡ್ತಿ ಅಪ್ಪೆಲ ಬುಡ್ತಿ ಸಂಸಾರ ಬುಡ್ತಿ ವಾ ಭೂತ ವಾ ಕುಲೆ ಇಂಪಣದು ಪಿದಡೊಂದು ಹೋಗ್ತಾನಗಳು ಕುಡಾಕುಲು ನಿತಾಶನಾದು ಬತ್ತದು ಕುಡ ದೈವ ಆರಾಧನೆ ಆಗ್ಬೇಕು. ಅಪಂಡ ದೈವ ಒಡೆಯಲ ಬೋತುದು ಇದು ನಾಗೆ ನಾಗೆ ನಮ್ಮ ಒಪ್ಪುನೇ ಮನುಷ್ಯ ಜನ್ಮ ತುಳುವನಾಡು ಭೂಮಿನ ಮೆತ್ತು ನಾಗನ ತರೆಟೆಪ್ಪು ಬೊಕ್ಕ ದೇವರು ಸುತ್ತಲ ಉಳ್ಳೇರು ಸಮುದ್ರಲ ಸುತ್ತಲ ಉಂಡು ಒಂದೇ ಕೋಟಿ ಸಮುದ್ರ ಅಪಂಡ ದೈವ ನಮ್ಮ ಹಿಂದೂ ಶಾಸ್ತ್ರಗಳು ದೇವರು ಖಂಡಿತ ಉಂಡು ದೈವಗಳು ಕೈ ಬಿಡ್ತಿದ್ದೀವಿ ನಂಬಿಕೆ ಎತ್ತಲ್ಲ ನಂಬಿಕೆ ಇದ್ದಿದ್ದ ದಾಳ ಪರವಾಗಿಲ್ಲ. ಮನುಷ್ಯ ಒರೆಯ ಬೋಡು ಒರೆಯ ಬೊಟ್ಟು ಅವು ಮನಸ್ಸಾಡು ಮನಸ್ಸುಗೊಂದು ಒಂದು ಪಾತ್ರವಲ್ಲ ನಮ್ಮ ಧರ್ಮ ತಂಡ ಖಂಡಿತ ಉಂಡು ಸತ್ಯರು ಎಡ್ಡೆ ಪೊರ್ಲದ ಕೆಲಸ ಒಂಜಿ ಶುಭ ಕಾರ್ಯ ಲಗ್ನ ಮುಟ್ಟಾಡು ಅಥವಾ ಒಂಜಿ ಬಂಜಿನಲ್ಲಿ ಸಮ್ಮಾನ ಬಣ್ಣಗಾಡು ಒಂಜಿ ಮದುಮಲೆ ಸೋಮವಾರ ಪೋನಗ ದೇವರೆಗಳ ಗ್ರಾಮದ ಹಿರಿಯಾಕುಲ ಮಗುವಿನ ದೈವಲೆಗಳ ಕೈ ಮುಗ್ಗಿ ಒಂದು ಸೂರ್ಯಚಂದ್ರ ಕಾಲ ಮುಟ್ಟ ಪಾಡ್ದನ ಗಜಪೂಸುವಾಲೆಲ್ಲ ಮಾಂಗಲ್ಯದ ಒತ್ತು ಬತ್ತಲೆ ಸತ್ಯಲ್ಲ ಎಂದು ಕೈ ಮುಗ್ಗಿದು ಅಡ್ಡ ಬಿಟ್ಟು ಅದ ದೈವ ತೂಪುದು ದೈವ ಗಾಳಿ ಮಾಡ್ತಾರೆ. ಆ ಗಾಳಿದ ಧರ್ಮ ನಮ್ಮ ಆತ್ಮಕ್ಕೂ ಬೀಜ ಆತ್ಮನಕ್ಕೆ ಭಕ್ತಿ ಅದೇ ಖಂಡಿತ ದೈವ ಒಳ್ಳೆಯ ಅರ್ಥ. ಅಪ್ಪಂಡ ಗುರು ಏರಿಯಾಕಲು ಖಂಡಿತ ಉಳ್ಳೇರು ದೈವಲ್ಲ ಭೂಮಿಲುಂಡು ನೀರ್ಲುಂಡು ಪೇರ್ಲುಂಡು. ಅದಕ್ಕೆ ನಮ್ಮನ್ನು ತುಳುನಾಡು ದೈವ ಆರಾಧನೆ ನಾಗ ಆರಾಧನೆ ಹಿಂದೂ ಶ್ರೇಷ್ಠ ಬೊಕ್ಕ ದೇವಿಯರು ಅಂಚಿತ್ತಿನ ಎರಡ್ಡೆ ಕ್ಷೇತ್ರಗಳು ಮತ್ತಿತ್ತಿನ ದೇವಿ ದೇವಿಯರು ಮಾತೆರೆಲ್ನ ಜನಕುಲು ಮಾತ ಅವಿನ ನಂಬುಡು ನಿಂದೆ ಸಾರ ಬಲ್ಲಿ ಅಡೆಗೆ ದೇವಿಯರ್ನ ಸ್ಥಳಕ್ಕುಲ ಮಾತ ಪೋದು ದೇವರಿಗೆ ಬೋಡಾಪುಜಿ ನಮ್ಮನ್ನ ಕಷ್ಟಲು ಮಾತ ಇಂಜಿನ ಅವಿನ ಮಾತ ನಿರ್ವಹಣೆ ಆರೆ ಬೋಡಾದು ಪರಿಹಾರಕ್ಕೆ ಬೋಡಾದು ಆ ದೇವಿಯರ ಮಾಪು ಮಾತ ಬರೋದು ಬೊಕ್ಕ ದಾದ ಜನಂದಾಂಡ ದೈವಲೇನ ದೈವಲ್ನ ಬಗ್ಗೆ ಎಟ್ಲಂಚೇನೆ ಮಾತೆರ್ಲ ನಂಬುದು ಏರೇರ್ನ ಜಾಗೆಡ್ ಇಂಚಿನ ಒವ್ವು ಮಾತ ದೈವೊಲುಲ್ಲ ಅಗ್ಲೇನ್ ಮಾತ ಪಿರ ಜೀವನಂದೆ ಪೊರ್ಲುಡು ಆರಾಧನೆ ಮಲ್ತೊಂದು ಇಡೀ ಕುಲಕೋಟಿ ಕುಟುಂಬ ಅಕಲಕಲ ಸಂಬಂಧಲೆಗ್ ಅಕಲಕಲ ಸಂಸಾರಲೆಗ್ ಅಕಲಕಲ ಇತ್ತನ ಸಾನ್ನಿಧ್ಯಲೆಗ್ ಮಾತ ಜಾಗೆ ಮಾತ ದಾಲ ಒಂಜಿ ವಡಕ್ ಬರಂದೆ ಮಾತೆರ್ಲ ದೈವದ ನರ್ತನ ಸೇವೆ ನಾಡು ಅತ್ತಂದಾಂಡ ದೈವದ ದಿನನಿತ್ಯದ ಪೂಜೆ ನಾಡು ಮಾತ ಮಲ್ತೊಂದು ಬತ್ತನಂದಾಂಡ ನಂಗೆ ದೈವ ದೇವಿಯರ ಅನುಗ್ರಹ ಖಂಡಿತ ಕೊರ್ಪೇರು ದೇವಿಯರು ನಂಗೆ ಕೈ ಬಿಡುಪುಜೇರು ದೈವರು ನಂಗೆ ಖಂಡಿತ ಬೆರಿಬೆಂಬಲ ಅದು ಕಾತೊಂದು ಉಪ್ಪೇರು ನಮಕ್ ದೈವ ಅಕುಲಿತ್ತುಂದನೇ ನಮ್ಮ ರಾತ್ರಿ ಪಗೆಲ ಜಿನ್ನಾನ ರಾತ್ರಿ ಪಗೆಲ್ ಖಂಡಿತ ಅಲ ಒಂದು ಅಂಜಾಯಿನಟ್ಟಾದ್ರೆ ಅದು ಮಾತಿರಲ್ಲ ದೈವಲಿ ನಂಬುಲಿ ಆರಾಧನೆ ಮಲ್ಪುಲಿ ಮಾತಿರೆಗಳು ಸುಖ ಸಂಪತ್ತು ಆರೋಗ್ಯ ಔಷರ್ಯ ಸಂಸಾರ ಕುಟುಂಬಲಿನ ಮಾತು ಎಡ್ಡೆ ಮಲ್ತನ ರಪ್ಪು ಕೊಪ್ಪನ ಚಿತ್ತನ ಪುಣ್ಯ ಸರ್ವ ಶಕ್ತಿಲಿಗಿತ್ತನ ಚಿತ್ತನ. ಎಂಕ್ ದಾನೆಂದ್ ಕೆನ್ನಗ ಗಗ್ಗರ ನೆತ್ತ ಅಕಲ್ನ ಅವು ಆರ್ ಎಂಕ್ ಬೈಲ್ ಒಂಜಿ ಕೋಲ ಇತ್ತುಂಡು ಬೈಲ್ದ ಕೋಲದವ್ಲು ಬಜ್ಪೆ ಬೈಲ್ ಕೈಕಂಬದ ತಿರ್ತ್ ಅಯ್ಯ ಅಂಚಾದ್ ಆರ್ ಒಂಜಿ ಅಡೆ ಬತ್ತುದಿತ್ತೆರ್ ಅವ್ಲು ಎನನ್ ತೂಯೆರ್ ತೂದು ಬೊಕ್ಕ ಬಾರಾಡಿ ಬೊಗ್ಗು ಪಂಡ ಈರೆನಾ ಕೇಂಡೆರ್ ಅಂದ್ ಪಂಡೆ ಅಲ್ತ ಬೊಕ್ಕ ಎನ್ನ ನೇಮ ನಟ್ಟ ಉಂತಿಯೆರ್ ಕುಪ್ಪೆಡ್ದಾಯನ ನೇಮ ಪಿರಿನಟಲ್ಲ ಉಂತುದಾಯಿ ಬೊಕ್ಕ ಎನ್ನಡ ನಂಬರ್ ಪೂರ ಗೆತೊಂಡೆರ್ ನಂಬರ್ ಪೂರ ಗೆತೊಂದಾಯಿ ಬೊಕ್ಕ ಇತ್ತೆ ಆರೆಗ್ ಇತ್ತೆ ಎನ್ನ ಮಿತ್ತ್ ಬಾರಿ ಪ್ರೀತಿ ಬಾರಿ ಮೋಕೆ ಅಂಚನೆ ಅದು ಒಲ್ಪ ಓಲು ನೇಮ ಇತ್ತ್ಂಡಲ ಇನಿ ಓಲು ಬೊಕ್ಕ ನೀರೆಗ್ ನೇಮ ಓಲು ಕೇನ್ ಮಾತ ಕೇನೊಂದುಲ್ಲೆರ್ ಆರ್ ಒರ ಪಿದಾಡ್ಲು ಬೊಂಬಾಯಿಡ್ಲು ಪೇರ್ ಒಲ್ಪ ಪೇರ್ ಪಂಡ್ರೆ ಅಂಚಾದ್ ಆರ್ ಕೇಂಡಡ್ಲ ಯಾನ್ ಆರ್ಡ ಇಂಚಿನ ಅಲ್ಪ ಇನಿ ನೇಮ ಉಂಡು ಇಂಚಿನ ಅಲ್ಪ ಉಲ್ಲೆ ಮಾತ ಪೂರ ಪನೊಂದುಲ್ಲೆ ಅಂಚನೆ ಅದು ಆರ್ಲ ದಾಲ ನೆತ್ತ ಮಿತ್ತ್ ಇಜ್ಜಿ ಆರ್ಲ ದೈವದ ಎಡ್ಡೆ ಭಕ್ತಿ ದೈವದ ಆರಾಧನೆ ಮಲ್ಪುನಾರ್ ದೈವದ ಮಿತ್ತ್ ಪ್ರೀತಿ ದೀದ್ ಮಾತ ನಡಪುನಾರ್ ಪೊರ್ಲುಡು ದೈವ ದೇವೆರ್ ಅನುಗ್ರಹ ಮಲ್ತ್ ಪೊರ್ಲು ನಡಪುದು ಕೊರ್ಪುನಂಚಿತ್ತಿನ ಪುಣ್ಯ ಕೀರ್ತಿ.